ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಗಾರ್ಲಿಕ್ ಚಿಕನ್ ಫ್ರೈ ಇಂಚ ಮಲ್ಪುನ ತೂಕ ಮೂಲೊಂಜಿ ಅರ್ಧ ಕಿಲೋ ತಾತು ಚಿಕನ್ ತೆತ್ತೊಂದೆ. ಆ ಅರ್ಧ ಕಿಲೋದ ಚಿಕನ್ಗೆ ಬೋಡು ಆತ ಒಂಜಿ ಅರ್ಧ ಚಮಚದಾತು ಉಪ್ಪು, ಬೊಕ್ಕೊಂಜಿ 1/4 ಟೇಬಲ್ ಸ್ಪೂನ್ದಾತು ಮಂಜಲ್ ದೊಡಿ ನಮ್ಮತ್ತೆ ಪಾಡೊಂದುಲ್ಲ. ಅದೊಕ್ಕ ಖಾರ ಗೇತು ಬೋಡು ತೂದು ಒಂಜಿ 3-4 ಚಮಚದಾತು ಕೆಂಪು ಮುಚ್ಚಿದ ಪೊಡಿಲ್ಲ ಪಾಡೊಂದುಲ್ಲ. ಐತೊಟ್ಟಿಗೆನೆ ಬೆಳ್ಳುಳ್ಳಿ ಶುಂಠಿನ ಐತ ಪೇಸ್ಟನ್ನ ಪಾಡೊಂದುಲ್ಲ. ಐತೊಟ್ಟಿಗೆ ಒಂಜಿ 2 ಚಮಚದಾತು ಕಾರ್ನ್ ಫ್ಲೋರ್ಲ ಪಾಡೊಂದುಲ್ಲೆ. ಈ ಬೆಳ್ಳುಳ್ಳಿ ಶುಂಠಿ ಪೇಸ್ಟ್ ಪಾಡ್ದಾಯ್ ಬೊಕ್ಕ ಅವನ ಸೋಕ್ ಮಂತದ್ದು ಮಿಕ್ಸ್ ಮಲ್ತೊನ್ಗ ಮಸ್ತ್ ನೀರ್ದ ಪಸೆ ಕುಟ್ಟರೆ ಅಲ್ಲಿ ಒಂತೆ ಅವು ನೀರ್ದ ಪಸೆ ಪಾಂಡ ಮಸ್ತ್ ನೀರು ಮನ್ಪೆರೆ ಬಲ್ಲೆವಿನ ಐಟೆ ಒಂಚೂರು ನೀರ್ದ ಅಂಶ ಉಂಡು ಐಕೋಸ್ಕರ ತೂದು ಪಾಡೋನೋಡು. ಲಾಸ್ಟ್ ಗೊಂಜಿ ಅರ್ಧ ಲಿಂಬೆ ಪುಲಿಲ ಪಾಡೊಂದುಲ್ಲೆ. ವಿನಿಗರ್ ಇತ್ತಂಡ ವಿನಿಗರ್ಲ ಪಾಡೊನೊಲಿ. ಏರಂಡಲ ಗೀತಾ ಕಿಚನ್ ಪೊಸತ್ತ ತೂಪುನು ನಾಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊನ್ನೆ, ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತನ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೇ ಬರ್ಕೊಂಡು. ಇತ್ತೊಂಜಿ ಅರ್ಧ ಗಂಟೆ ಆಯ್ಬೇಕಂದೇನು ಎಣ್ಣೆ ಮುಲ್ಪ ಕಾಯ್ರೆ ದೀದಿತ್ತೇನು ಐಟ್ ಎಣ್ಣೆಡು ಫ್ರೈ ಮಂತೊಂದುಲ್ಲೆ. ಈ ಮಸಾಲೆಡು ಮಿಕ್ಸ್ ಮಂತಿಬೇಕು ಒಂಜಿ ಅರ್ಧ ಗಂಟೆ ಅಂಡಲ ಅಂಚಿನೆ ಬಿಡೋಡು. ಇತ್ತೆಂದು ಒಂಚೂರು ಕಲರ್ ಚೇಂಜ್ ಆಯ್ನಡು ಬಿಟ್ಟ ನಮ್ಮ ಎಣ್ಣೆಡು ಫ್ರೈ ಮನ್ಪೊಡು. ಸಾಮಾನ್ಯವಾದ నేను ಬೇಗನೆ ಮನ್ಪೊಲಿ ಏಪಲ ಬರೀ ಕಬಾಬು ಮಂತ್ ತಿನ್ಪುನೆಕ್ ಇಂಚೆಲ್ಲ ಮಂತೋರ ತೂಲೆ ಎಂಚ ಬತ್ತನಂದು ನಮಕ್ ಕಮೆಂಟ್ ಸೆಕ್ಷನ್ಡ್ ತೆರ್ಪಲೆ. ಇತ್ತೆ ಒಂಚೂರು ನೆತ್ತ ಕಲರ್ ಚೇಂಜ್ ಆಯ್ಬೇಕ ಯಾಂದ್ರೇನು ತೆತ್ತದು ಸಪ್ರೇಟ್ ಆದ ದಿವೊಂದುಲ್ಲೆ. ಇತ್ತೆ ಮೂಲೊಂಜಿ ಬನಲೆಗ್ ಒಂಜಿ 2-3 ಚಮಚ ಎಣ್ಣೆ ಪಾಡೊನ್ಲಿ. ಅತ್ತ ನಮ್ಮ ಚಿಕನ್ ಫ್ರೈ ಮಂದಿನಲ್ಲಿ ಎಣ್ಣೆ ಪಾಡೊನೊಲಿ ನಮ್ಮ ಪಾಡೊಂದುಜ. ಐಕೆ ಒಂಜಿ ಗೆಡ್ಡೆ ಬೆಳ್ಳುಳ್ಳಿದ ಚೋಲಿ ತೆತ್ತದು ಕಟ್ ಮಲ್ತದ ಏನು ಪಾಡೊಂದುಲ್ಲ. ಬೆಳ್ಳುಳ್ಳಿ ಒಂಚೂರು ಫ್ರೈ ಆಯ್ಬೊಕ್ಕ ನಮ್ಮೊಂಜಿ 2-3 ಚಮಚದಾತು ಚಿಲ್ಲಿ ಪೇಸ್ಟ್ ಪಾಡೊಂದುಲ್ಲ. ಚಿಲ್ಲಿ ಪೇಸ್ಟ್ ಇಜ್ಜಿನ ಮುಂಚಿದ ಪುಡಿಲ ಪಾಡೊನೊಲಿ ಆಂಡ ನಮಕ್ ಚಿಲ್ಲಿ ಪೇಸ್ಟ್ ಪಾಡಿನ ರುಚಿ ಬರ್ಪುಜಿ. ಅವನು ಶೋಕ್ ಮಂತ್ ಎಣ್ಣೆಡು ಫ್ರೈ ಮಂತೊನೋಡು ಅವು ಚಿಲ್ಲಿ ಪೇಸ್ಟ್ ಎಣ್ಣೆಡು ಮಿಕ್ಸ್ ಆವಡು ಶೋಕಾದು. ಹೊರ ಮಲ್ತಾಡ ನಿಕ್ಲು ಕೂಡ ಮನ್ಪೊರ ಆತ ರುಚಿ ಅದು ಆ ರುಚಿ ಆಪುಂಡು ಬೋಡಂಡವರ ಟ್ರೈ ಮನ್ಪುಲೆ. ಇತ್ತೊಂದು ಚಿಲ್ಲಿ ಪೇಸ್ಟ್ ಎಣ್ಣೆಡು ಫ್ರೈ ಆಯ್ಬೊಕ್ಕ ನಮ್ಮ ರೆಡಿ ಮಲ್ತಿತ್ತೇನೆ ಚಿಕನ್ ಈಗ ಪಾಡ್ದವರ ಮಿಕ್ಸ್ ಮಲ್ತಂಡೆ ಅವು ನಿಕ್ಕಳ ಕೊತ್ತಂಬರಿ ಸೊಪ್ಪು ಅತ್ತು ನೀರಿಲ್ದ ಸೊಪ್ಪುದೆಲ್ಲ ಇತ್ತುಂಡ ಲಾಸ್ಟಿಗೆ ಒಂಚೂರು ಮಿತ್ತು ಪಾಡೊನೊಲಿ. ಇಜ್ಜಿನ ಮಲ್ಲೆಜ್ಜಿ ಅದು ಇತ್ತಂಡ ಒಂಚೂರು ಮಿತ್ತು ಪಾಂಡೆ ಶೋಕ್ ಆಪುಂಡು ಐಕ್ ಈ ನಮ್ನೆಯವರ ಒಂದು ಚೋಕ್ ಮಂತದ್ದು ಗ್ಯಾಸಿನ ಮೆಲ್ಲದಿದ್ದು ಮಿಕ್ಸ್ ಮಲ್ತಾರ ಆಂಡ್ ನಿಕ್ಲಿಗೆ ಬೋಡ್ತೇನೆ ಗಾರ್ಲಿಕ್ ಚಿಕನ್ ಫ್ರೈ ರೆಡಿ ಆಂಡ್. ಈ ವಿಡಿಯೋನು ನಿಕ್ಲು ತೂಯ್ನಿಕ್ ನಿಕ್ಲೆ ಮಸ್ತ್ ಧನ್ಯವಾದಗಳು.